Welcome to our YouTube channel. In English, Kerenguda Podi maltondalla. First, Kerenguda ekkonodu. Bokka itu chogli podnijji. Dai panda gastric pura chogli tete. Aik. Itu cut maltondalla. Video hola. Aku. First, kadle padonalla. Red cup. Bokka one chamacha arashina. Arashina padonalla one spoon. Bokka ಕೆಲವರು ಬೇತೆ ಬೇತೆ ಸ್ಟೈಲ್ ಗೆ ಮಾಡ್ತಾರೆ. Next ಖಾರದ ಹೊಡಿ. ಚೂರು ಖಾರದ ಹೊಡಿ. ನಾನು ಮುಂಚಿದ ಪೊಡಿ ಪಡೋನಲ್ಲೇ ಒಂಜರೆ ಸ್ಪೂನು ಖಾರ ಬೋಡಂಡ. ಬೊಕ್ಕ ಚೂರು ಜೀರಿಗೆ. ನೆಕ್ಸ್ಟ್ ಒಂದು ಸ್ಪೂನ್ ಜೀರಿಗೆ. ನೆಕ್ಸ್ಟ್ ರುಚಿಗೆ ಬೋಡೈನ ತುಪ್ಪು. ನೀರು ಪಾಡ್ದು ಮಿಕ್ಸ್ ಮಾಡಿಕೊಡು. ನೆಕ್ಸ್ಟ್ ಚೂರು ಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತಂದು ಹೋಗು. ಮಸ್ತ್ ಸೋಕಾಪುನುಂಡು. ಇದು ಚೂರು ಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತಂದಲ್ಲ. ತಿಂಚಾಂಡೆ ಜಾಸ್ತಿ ನೀರು ಪರಬಲ್ಲಿ ನೆಕ್ಸ್ಟ್ ಕಿರಿಂಗ್ ಬಾಡ್ನು. ನೆಕ್ಸ್ಟ್ ಬೊಕ್ಕ ಕಿರಿಂಗ್ ಪಾವುಡು ಕಟ್ ಮಾಡ್ತಾನೆ ಕಿರಿಂಗಿನ. ಫುಲ್ ಮಿಕ್ಸ್ ಮಾಡಿಕೊಡವನು. ಸರಿ ಮಿಕ್ಸ್ ಮಾಡಿಕೊಡು ಪಂಡ ಫುಲ್ಲು ತಾಗೊಡೈತ ಒಂದು.
पोडण एक ओमकाल पूरा पाडोली ഞാൻ പാಡ್ದಿಸಿ ಬೊಕ್ಕ ಚೂರು ಅಡಿಗೆ ಸೋಡಾ ಪಾಡೋಡು ಚೂರು ಪ್ರೀಮಿಕ್ಸ್ ಒಂದು ಬರ್ತದೆ ಬೊಕ್ಕ 5 ನಿಮಿಷ 10 ನಿಮಿಷ ಬಿಡೋಡು ಉಪ್ಪು ಪೂರ ಇಕ್ಕು ಸೇರುಂಡೆ 1/4 ಗಂಟೆ ಬಿಡ್ತು ನೆಕ್ಸ್ಟ್ ಕಾಯಿ ಕೊಡು ನೆಕ್ಸ್ಟ್ ಕಾಯಿ ಕೊಡು ಕಾಯಿ ನಡೀತೆ ಎಂಜೊಂಡಿಯಾ ಸೂಪರ್ ಮಸ್ತ್ ಈಸಿ ರೆಸಿಪಿ ಇತ್ತು ಕಿರಿಂಗ್ದ ಪೊಡಿ ಆಂಡು ಬೊಕ್ಕ ಎನ್ನ ಚಾನಲ್ ಏರ್ಪುರ ತೋನ್ಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ